guys, welcome back to my channel. ಮಾತೆರೆಗ್ಲ ಹ್ಯಾಪಿ ನಾಗರ ಪಂಚಮಿ. ನಿಕ್ಲೆ ಮಾತ ನಾಗರ ಪಂಚಮಿದ ಸ್ಟೋರಿ ಗೊತ್ತಂಡ ಎಂಕ್ ಗೊತ್ತಿತ್ತು ನೈನೆ ಅನ್ಪನ್ನಿಕ್ಲಿ ದಾಯ್ತ ಗೊತ್ತಂಡೆ ಒಂಜಿ ದುಂಬುದ ಕಾಲಡು ಒಂಜಿ ಊರುಡು ಒರಿ ಸಾವುಕಾರ ಇಪ್ಪಗ ಆಗ 7 ಜನ ಜೋಕುಲು ಇಪ್ಪರು ಆನ್ ಜೋಕುಲು ಆ 7 ಜನಕ್ಲಾಯ ಮದಿಮೆ ಅನ್ಪ 7 ಜನಟ್ ಫಸ್ಟ್ ದಾಯನ ಬುಡೇದಿ ಚೂರು ಜೋರು ಇಪ್ಪವಲ್ ಬೊಕ್ಕ ಲಾಸ್ಟ್ ದಾಯನ ಬುಡೇದಿ ಚೂರು ಪಾಪ ಇಪ್ಪವಲ್ ಬೊಕ್ಕ ಲಾಸ್ಟ್ ದಾಲೆಗ ಅನ್ನ ಇಪ್ಪುಜ ಅಲೆಗ ಒಂಜಿ ಏಪಲ ಬೇಜಾರು ಇಪ್ಪುಂಡ ಅನ್ನ ಇಜ್ಜತ್ತ ಅಂಚಕ್ಕಲಿ 7 ಪೊನ್ನುಲು ಒಂಜಿ ನೆಟ್ ಅಕ್ಲು ದಾದೈಕ ಮಣ್ಣು ಗರ್ಪರಂದು ಪೋಪೆರು ಮಣ್ಣು ಗರ್ಪರಂದು ಪೋನ ಮಾತೆರ್ಲ ಮಣ್ಣು ಗರ್ತೊಂದಿಪ್ಪೆರು ಮಣ್ಣು ಒಕ್ಕುದು ಒಂಜಿ ನೆಟ್ ಪತ್ತೊಂಬಾರಂದು ಪೋಪಿನ ಅಕ್ಲು ಅಂಚ ಒಕ್ಕೊಂದಿಪ್ಪೆರು ಅಪಗ ಮಲ್ಲಯ್ಯನ ಬುಡೇದಿ ಮಣ್ಣು ಒಕ್ಕುನಾಗ ಅಲ್ಪ ಒಂಜಿ ಉಚ್ಚು ತುವರ ತಿಕ್ಕೊಂಡು ಬಂದ ಆ ಲೈನ್ ಆಕಾರ ಪೋಪಲ್ಲ ಲೈನ್ ಹಾಕೋಲು ಆಕರಂದು ಪೋನಾಗ ಲಾಸ್ಟ್ ದೈನ ಬುಡಿದಿ ಪನ್ಪಲ ಐನ ಹಾಕೊಚ್ಚಾಯ್ತ ದಾಲ ತಪ್ಪಿಜ್ಜಿ ಐಕ ಆಕರ ಬಲ್ಲಿಂದು ಎಂಚಂಡಲ ಮಂತ ಆ ಉಚ್ಚುನ್ ಪಾರ್ಮನ್ ಪೋಲಲ್ಲ ಆ ಉಚ್ಚುನ್ ಪಾರ್ಮಂತದ ಒಂಜಿ ಕಟ್ಟದಲ್ಲ ಕೆಪ್ಪುಂಡು ಐಟು ಕುಲ್ಲರ ಪಂದ್ ಪನ್ಪಲ್ ಈ ಮೂಲು ಕುಲೋನಿ ಅನಿಕ್ ಇಲ್ಲಾಗ ಪೋದು ಪೇರ್ ಪತ್ತೊಂಬರ್ಪ ಪಂದ್ ಪೋಪಲ್ ಪೋಯ್ನಲ್ಲಿ ಇಲ್ಲಾಗ ಪೋದು ಅಲ್ಲಿಗೆ ಇಲ್ಲದ ಬೇಲೆನೆ ಹಾಪುಂಡು ಇಲ್ಲದ ಪುರ ಬೇಲೆ ಮನ್ಪೋಲ ಅಲ್ಲಿಗ ಉಚ್ಚುದ ಮಂಡೆಡೆ ಇಪ್ಪುಜಿ ಅಂಚ ಇಲ್ಲದ ಬೇಲೆನೆ ಮಂತೊಂದಿಪ್ಪಲು ಮನದಾನಿ ಕಂಡಲೆಗ ಉಚ್ಚುದ ನೆನಪಾಪುಂಡು ಅಂಚ ಉಚ್ಚುಗು ಪೇರು ಕನದು ಕೊರ್ಪೆ ಅಂದ್ ಪಂತಿನಲೆಗ ನೆನಪಿಪ್ಪುಂಡು ಅಂಚ ಪತ್ತೊಂದು ಪೋಪಲ್ ಪೋದು ಉಚ್ಚುಗು ಪೇರ್ ದಿನಾಗ ಪನ್ಪಲ್ ಯಾನಿಕ್ ಪೇರ್ ಕನತು ಕೊರ್ಪೆ ಅಂದ್ ಪಂತ ಆಂಡೆಂಕ ಅವ್ ನೆನಪಿಜ್ಜಿ ಇತ್ತ ಕನತಿನ ಪೇರ್ ನೀದೆ ತೋನು ಸ್ವೀಕಾರ ಮನ್ಪು ಪಂದ್ ಕೊರ್ಪಲ್ ದೀಪಲ್ ಅಪ್ಪ ಗುಚ್ಚುಲ ಪನ್ಪುನೆ ನೀ ಮರ ತಿತ್ತ ಬಂದಿಕ್ಕೆ ಅಂತ ಉಚ್ಚೋಡುಂದು ಎಣ್ಣೆದಿತ್ತ ಆಂಡಿ ಕನತು ಕೊರಿಯತ್ತ ಆನಿಕ್ ದಾಲ ಮನ್ಪುಜಿ ಪಂದ್ ಪರ್ಪುಂಡು ಪರ್ದವ್ ನಿಕ್ ದಾಯ್ತ ವರ ಬೋಡುಂದು ಕೇಂಡು ಐಕಾಲ್ ಪನ್ಪಲ್ಲಿ ಎಂಕ್ ವರದಾಯ್ತ ಮಂಡ ಎಂಕ್ ಮಾತಲೊಂಡ ಎಂಕ್ ಅನ್ನೆನೆ ಇಜ್ಜೆ ಎಂಕ್ ಈ ಅನ್ನ ದಿಪ್ಪೋಡು ಉಚ್ಚುಡ ಪನ್ಪಲ ಐಕ್ ಉಚ್ಚು ಒತ್ತೊಂಡ ಆವೆ ಅನ್ನಿ ಕೇಪಲ ಅನ್ನ ದಿಪ್ಪು ಅಂದ್ ಪನ್ಪುಂಡು ಉಚ್ಚು ಅಲ್ಲಿ ಇಲ್ಲಾಗ ಪೋಪಲ್ಲಿ ಇಲ್ಲಾಗ ಪೋದಾಯ್ ಬೊಕ್ಕ ಆ ಉಚ್ಚು ಮನದಾನಿ ಅಕ್ಲ ಇಲ್ಲ ಗ್ಯಾನಲ್ಲ ಅನ್ನೆ ದೂರದ ಸಂಬಂಧ ಪಂದ್ ಅಕ್ಲ ಇಲ್ಲಾಗ ಬರ್ಪುಂಡು ಬದದನಗ ಅಕ್ಲ ಇಲ್ಲದ ಅಕ್ಲ ಆ ಒಂದು ಒತ್ತೊಂದು ಬೇರೆ ಬೊಕ್ಕ ಒತ್ತೊಂದು ಬೊಕ್ಕ ಅಲ್ಲ ಅಕ್ಲ ಇಲ್ಲ ಪೋಪೆ ಒಂದು ಪೋಪಲ್ಲ ಅವು ಅವತ್ತು ಆ ಉಚ್ಚು ನರಮನಿ ವೇಸ್ಟಡ್ ಬತ್ತಿಪ್ಪುಂಡು ಐದು ತೊಟ್ಟುಗು ಅಲ್ಲಿ ಪೋಪಲ್ ಇಲ್ಲಾಗ ಪೋದದು ಅವು ಒಂಜಿ ಮಸ್ತ್ ಬಂಗಾರ ಪುರಿತನ ಒಂಜಿ ಜಾಗಗ್ಲೆ ತೊಂಪೊಪ್ಪು ಬಂಗಾರ ಅವು ಪುರಿತಂದು ಇಪ್ಪು ನಡೆಗ್ ಪೋದು ಐಟ್ ಒಂಜಿ ಮಸ್ತ್ ಅಪರೂಪದೊಂಜಿ ಸರ ಮಾಲೆ ಒಂಜಿ ಆ ಉಚ್ಚ ಅಲೆ ಕೊರ್ಪುಂಡು ಕೊರ್ದದ ಅವು ಆಲ್ಡನ್ ಇಪ್ಪುಂಡು ಮಾತೆರೆಗ್ಲೈತ ಮಿತ್ತು ಕಣ್ಣಾಪುಂಡು ನೆಕ್ಸ್ಟ್ ಆಯ್ ಬೊಕ್ಕ ಆ ಊರುದ ರಾಣಿಗ ಅವೆತ ಮಿತ್ತು ಮಸ್ತ್ ಮನಸ್ಸಪ್ನ ಅಂಚ ಅವು ಬೋರ್ಡ್ ಗೆತ್ತ ನೋಡಿ ಬಂದು ಮಂತ್ರಿನ ಕಡಪುರ್ದು ಐನೈತಿ ತರ್ಪದದು ಆಯ್ನ ಪಾಡ್ನಾಗ ಆಲ್ ಪಾಡ್ನಾಗ ಉಚ್ಚ ಹಾಪುಂಡು ಅವು ಆರ ಉಚ್ಚ ಹಾಪುಂಡು ಐಕ್ ಅಲೆನ್ ಏರೆಗು ಉಚ್ಚು ಕೊರ್ದಿಪ್ಪುಂತಲ್ಲ ಆಕ್ಲೆಂಬ ಅಲೆನ್ ಅಡೆಗ್ ಬರ ಪನ್ಪರ್ ಅಲೆಡಾಯ್ತ ಬಗ್ಗೆ ಕೇನ್ ಬೇರೆ ಅವು ಎಂಚನಿಕ್ ತಿಕ್ಕೊಂಡು ಅಂಚ ಅವನ್ ಪೂರ ಕೇಂದ್ರನಾಗ ಅಲ್ಲಿ ಆಯ್ನ ಪೂರ ಕತೆನ್ ಪನ್ಪರ್ ಆತ್ ಪೊರ್ತುಗು ಆ ಮಾಲೆನ ಅಲೆಗೆ ಪಿರ ಕೊರ್ದನಾಗ ಆ ಉಚ್ಚು ಪ್ರತ್ಯಕ್ಷ ಹಾಪುಂಡು ಬೊಕ್ಕ ಆ ನೀರ್ದು ಬೊಕ್ಕ ಆ ದಿನ ನಾಗರ ಪಂಚಮಿ ಪಂದ್ ಪೂಜೆ ಮನ್ಪುರು ಅವು ಅಲ್ಲಿ ಪೊನ್ನು ಅನ್ನೆಜ್ಜೆ ಪಂದ್ ಬೇಡಿನ ಐಕೋಸ್ಕರ ಉಚ್ಚು ಅಲೆಗ ಅನ್ನೆದು ಪ್ರತ್ಯಕ್ಷ ಹಾಪುನ ಐಕೋಸ್ಕರ ಇನ್ನಿತ್ತ ದಿನ ನಾಗರ ಪಂಚಮಿ ಪಂದ್ ಪನ್ಪೇರು ಗಾಯ್ಸ್ ಎಂಕ್ ಗೊತ್ತಿತ್ತಿನ ಸ್ಟೋರಿ ನಿಕಲ್ಡ ಶೇರ್ ಮಂತೊಂಡೆ ಒಂಜಿ ವೇಳೆ ತಪ್ಪಿತ್ತು ನನ್ನ ಮಾಪು ಮನ್ಪೆ ಬೊಕ್ಕದಾಯ್ತ ಪಂಡ ಎಂಕ್ಲಿನಿ ಪೇರ್ ಮಾಯ್ಪು ನಡೆಗ್ ಪೋದಿತ್ತೆರೆ ಅಜ್ಜಿ ಪೋದಿತ್ತೆರೆ ಎಂಕ್ಲು ಪೋದಿಜ್ಜಾಂಡ್ ಮಾತೆರ್ಲ ಪೋಡುಂದು ದಾಲಿಜ್ಜ ಅಂಚ ಏನ್ ಅಜ್ಜಿ ಪೋದು ಪ್ರಸಾದ ಪ್ರಕನತರ ಎಂಕ್ ಪ್ರಸಾದ ಪಾರ್ದಾರ ಮೂಲ ಪ್ರಸಾದ ಪಾರ್ದಿನ ಅಂಚ ತೀರ್ಥ ಬೊಕ್ಕ ಒಂದು ಪೊರ್ರಿ ಪುರಿತ್ತು ನೈನ್ ಎಂಕಲ್ದ ತೊಂಡ ಪ್ರಸಾದ ನಿಕ್ಲ ಮಾತ ನಾಗರ ಪಂಚಮಿ ಆಚರಿಸದಾರ ನೆಕ್ಸ್ಟ್ ಕಮೆಂಟೆಡ್ ಪನ್ಲೆ ಪೇರ್ ಮೈ ಪರ ಎಂಕ್ಲ ಅಜ್ಜಿ ಪೋದಿತ್ತರ ಆಲ್ಡ ಕೇನ್ಗ ದಾಯ್ತ ಪುರಿತ್ತು ಬಾಟ್ರು ಪೂಜೆ ಮಾಡ್ತೇವೆ ಕಲ್ಲಲೆಗ್ ಬಂಡ ಮಾಯ್ತೇವೆ ಪೇರ್ ಮಾಯ್ತೇವೆ ಮಾತ ಮೈತದು ಪೂಜೆ ಮಾಡ್ತೇವೆ ಪೂಜೆ ಮಾಡ್ತದೆ ಅಭಿಷೇಕ ಮಾಡ್ತೇವೆ ಮಾಡ್ತದೆ ತೆಂಗ್ಲಿಗೆ ಕೈಕ್ ಪ್ರಸಾದ ಮಾತ ಕೊರಿಯರು ತೀರ್ಥ ಪ್ರಸಾದ ಮಾತ ಕೊರಿಯರು ಎಂಗ್ಲದೆ ತೊಂಡ ಮಂತ ಬರ್ತ ಮಕ್ಕಳ ಅಂತ ಎಂಗ್ಲ ಪೂರ ಕೈಡಾಯ ಕಲ ಸುಮಾರು ಜನ ಬರ್ತೇರಿ ಅಗ್ಲೆಲ್ಲ ಮಾತ ಪೂಜೆ ಅಂಡಿಟ ಉಂತ್ಯ ಅಕ್ಲೆಲ್ಲ ಪೂಜೆ ಅಂಡು ಅದು ಸೀದಾ ಬಟ್ರೆನ ಇಲ್ಲದೆ ಬತ್ತ ಅವಲಂತ ಕುಲ್ಲುದು ಬೊಕ್ಕ ಸೀದಾ ಬತ್ತ ಗಾಯ್ಸ್ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತು ಪಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಬೊಕ್ಕ ಮಸ್ತ್ ಕಮೆಂಟ್ ಮನ್ಪ್ಲೆ ಗಾಯ್ಸ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋದೊಟ್ಟಿಗೆ ತಿಕ್ಕು ಅನಂತ ಟಾಟಾ ಬಾಯ್ ಟೇಕ್ ಕೇರ್